ನಮಸ್ಕಾರ ಕುಡಂಜಂಕಲ್ ಒಂಜಿ ಕಿನ್ನ ಬ್ಲಾಗ್ ಒಂಜಿ ಮಾತೆರಗ್ಲ ಒಂಜಿ ಎಡ್ಡೆಪ್ಪುಲ್ ಪನೊಂದು ಇನ್ನಿತ ಬ್ಲಾಗ್ನು ಏನ ಬಂಡ ಅವೆನ್ಯೂ ಮಾಲ್ ಬಂಡ ಮೂಲಂಜಿ ಬ್ಯಾರೆ ಒಂಜಿ ಮಾಲ್ ಉಂಡು ಅವು ದುಂಬೊಂಜಿ ಸಾಧಾರಣ ಮಲ್ಲ ಮಾಲ್ ಐಟ್ ಒಂಜಿ ಅರ್ಧ ಇತ್ತು ನಿತ್ತ ಐತ ಡಬಲ್ ಮಲ್ದೆರ್ ಕೆಲವು ಪೂರ ಓಪನ್ ಪೂರ ಆತನ್ ಬಂದ್ಪರ ಶಾಪ್ ಪೂರ ಅಂಚ ತೂವರೆ ಪೋಂದುಲ್ಲ ತೋಚ್ಪ ಅಲ್ಲೇ ಒಂದು ಅವೆನ್ಯೂ ಸ್ಟಾರ್ಟ್ ಬಂಡ ದುಂಬಿತ್ತಿನ ಸೊ ನೆತ್ತ ಎಕ್ಸ್ಟೆನ್ಷನ್ ನೆತ್ತ ಲೆಫ್ಟ್ ಸೈಡ್ ಉಂಡಿತ್ತ ತೂಕ ಐನಾತ್ ಕವರ್ ಮಾಡ್ಕೊಳ್ಳಿ ಅವೆನ್ಯೂಸ್ ಬಂದು ಪೋಂಡುಲೆ ಅಂಚ ಒಂದಿತ್ತ ಎಂಗಲ್ ಪೋಪುನ ಜಾಗ ಬ್ಯಾರಿಂದ ಮೇನ್ ರೋಡ್ ಒಂದು ಹೈವೇ ಸೌದಿ ಪುರ ಪೋಪಿನ ಹೈವೇ ಎಂಚಂಡದಲೆ ಬ್ಯಾರಿಂದ ವೆದರ್ ಕ್ಲೌಡ್ ತುಲೆ ಬಾರಿ ಶೋಕ್ದು ಮೋಡ ಬಕ ಒಂದಲೆ ಆನೆರ ಪಂತನಿಗಲೆ ಗೊತ್ತುಂಡ ಎಂಗಲೆ ಕರೆಂಟ್ ವರ್ಪಿನಿ ಒಂದೇ ಬಿಲ್ಡಿಂಗ್ ಹಿಡ್ದಂದು ಬ್ಯಾರಿನ ಫುಲ್ ದುಂಬುದೊಂಜಿ ಲಾಗ್ ತೂದಿತ್ತ ಇಟ್ಟುಂಡು ಸ್ವಲ್ಪ ಒಂಜಿ ಫ್ಯಾನ್ ತಿರ್ಕೊಂಡಿರ ಅಟ್ಟು ಒಂದೆತ್ತ ಮದ್ದೋಡು ತಿರೋಡ್ತಾದನ ಕುಸ್ಕುಸ ಅವನು ಬಾರಿ ಶೋಕದಂದೆ ಸೂರ್ಯ ತುಲೆ ಶೋಕಿಜ್ಜ ನೆಂಪುರ ಅಂದೆ ಎಂಗಲ್ನ ಚಾನಲ್ ಮಾತ್ರ ನಿಗಲೆ ತೋರೆ ದಿಕ್ಕುನು ಎದುರು ತೋಜನ ಅಲ್ಲೇ ಒಂದೇ ಅವೆನ್ಯೂಸ್ ಆಮೇಲೆ ಒಂದು ಬುರಾಕ್ ಗೊತ್ತಣ್ಣ ಬುರಾಕ್ ಆಂಜಿ ತೆಲ್ಕೆದ ಇವರಿ ಒಂಜಿ ಆಟಿಲ್ ಮಲ್ಪೆ ಆಯನಲ್ಲ ಒಂಜಿ ನೆಟ್ಟುಂಡು ಅವೆನ್ಯೂಸ್ ಪೋಯಿ ಅಡಗಿತ್ತ ಒಂದುಲೆ ಸೀಸಡ್ ಅಂಡ್ ಬುರಾಕ್ ಸೊ ಒಂದು ಸೀಸಡ್ ಅಂಡ್ ಬುರಾಕ್ ಅಂತೇಳ್ಬೇಕೊಂದು ಗೇಟ್ Revenue mall the entry. ತೂಕ ಟ್ರೈ ಮಲ್ಪ ಕೋಸಿಸ್ ಬಂಗಪ್ಪ ನಾಲ್ದು ವಿಡಿಯೋ ದೆಪ್ಪರೆ ಬಿಡೆ ಸೆಕ್ಯೂರಿಟಿ ಇದೆ ತೂಕ ಏತಾಪ ನಾಲ್ಕು ವಿಡಿಯೋ ದೆಪ್ಪಗ ಅಲ್ಲಿ ಮಿತ್ತುತ್ತಲೆ ಸ್ಟಾರ್ ಬಾರಿ ಶೋಕದೊಂಜಿ ಸರ್ಕಲ್ ಮಲ್ದೇರು ಇಕೋಲಾಪ್ ಒಂಜಿ ಮಿನಿಸೋ ಬಂದೊಂಜಿ ಪೊಣ್ಣ ಪಾಡ್ನಿ ಅವಂದೆ 5 minutes ಬೈ ವಾಕ್ 467 ಪಂಡ ಅರ್ಧ ಕಿಲೋಮೀಟರ್ ದೂರ ಉಂಡು ಎಂಕಿ ಮೂಲಲ್ಲ ಯಾಕೆ ಮೂಲ ಒಂದು ಯು ಆರ್ ಹಿಯರ್ ಬರೀತನತ್ತೆ ದೂರ ಬರ್ತದೆ ಎಂಗ್ಲಿ ಯು ಆರ್ ಹಿಯರ್ ಇತ್ತನ ಮಿನಿಸೋಲ ಮೂಲೋಲ ಎತ್ತೀನಿ ಯಾಕೆನೆ ಅವೆಲೆ 499 ಅವು ಅತ್ತಂದ ದುಂಬು ಈತೆಗಿತ್ತೀನಿ ಒಲೆ ಒಂದು ಎಂಟ್ರಿ ಸೀಸನ್ ಒಂದು ಸೀಸನ್ ಟೆನ್ ಬುರಾಕ್ ಇಡ ಮುಟ್ಟೆತ್ತೀನಿ ಇತ್ತ ಮುಲ್ತೂರ್ ಇಂಚಿ ಏನುಂಡು ಮಿನಿಸ್ ಅವಲಂಜುಂಡು ಅಶ್ರಾಫ್ಸ್ ಉಂಡು ಲುಲ್ಲು ಹೈಪರ್ ಮಾರ್ಕೆಟ್ ಲುಲ್ಲು ದಕ್ಕಿ ಮೂಲ್ ಮಲ್ದೇರ್ ಅಂಚ ಈತ ಮಲ್ಲದ ಒಂಜಿ ಜಾಗ ಅವಸ್ಥೆನೆ ಉಂದಿತ್ತ ಒಂದು ಅವೆನ್ಯೂಸ್ ಎಟ ಪೂರಲು ಉಂಡು ಏನ ಮಾಡಲಿ ಪಿಕ್ಚರ್ ಏನುಂಟು ಸಿನಿಮಾ ಸಿನಿಮಾ ಸ್ವಲ್ಪ ಒಂದು ಲವ್ಲೆ ಲಾಸ್ಟ್ ನಿನಿಸು ಸ್ವಲ್ಪ ಪೈ ಅಂದ ಅಡಿಗೆ ಬೋರಕ್ಕೆ 6 minutes ಆಲ್ಮೋಸ್ಟ್ 5 kilometers 500 ಹಾಫ್ ಕಿಲೋಮೀಟರ್ ಉಂಟು ಸೊ ಇಂಚಲೆ ಸೂಕು ಅಂಗಡಿ ಬರ್ಕೊಂಡು
ಒಂದು ಇಂಚ್ ಅಂಗಡಿ ಬರ್ತದೆ ಮೂಲ ಉಂಟದಲ್ಲೇ ಇಂಚ್ ಅಂಗಡಿ ಪೂರ ಒಂದೊಂದು ಅಂಗಡಿ ಒಂದು ಕುಲದ್ದು ಶೋಯ್ತಾರ ಬಂದು ಒಂದು ಮೂಲ ತಂಜಿ ಸ್ವೀಟ್ಸ್ ಒಂಜಿ ಅಲ್ಲಿ ಶೋಯ್ತಾರ ಬಂದು ಕೊಂಚ ಗೊತ್ತುಂಡು ಯಾಕಂದ್ರೆ ಒಂಜಿ ಸಾಧಾರಣ ಒಂಜಿ ಇರುವ ಬ್ರಾಂಚ್ ಅಂಡಲ್ಲ ಉಂಟು ಮುಲ್ತ ಅರಬಿಕ್ ಚಾಕ್ಲೇಟ್ ಒಂದು ಬರೆದಿತ್ತು ಮಲ್ತಿರ್ಬೇಕ ಹೈಯೆಸ್ಟ್ ಪುನು ಪರ್ಫ್ಯೂಮ್ದ ಒಂದು ಚಾಕ್ಲೇಟ್ದ ಒಂದು ಚಾಕ್ಲೇಟ್ ಉಂಟದಲ್ಲಿ ಒಂದಲ್ಲ ಒಂದು ಜಾಸ್ತಿ ಮೊಹಮ್ಮದ್ ಶೋಯ್ತಾರ ಬಂದು ಒಂದೊಂದು ಸ್ಟೈಲ್ದಲ್ಲೇ ಒಂದು ಆ್ಯಕ್ಚುಲಿ ಬೇರೆಯಿಂದ ಮಾರ್ಕೆಟ್ ಪನ್ಪುನ್ ಆ್ಯಕ್ಚುಲಿ ಓಕೆ ಸೂಕ್ ಪನ್ಪುನ್ ಸೂಕು ಬಂಡ ಒಂಥರ ದುಂಬುದ ಸ್ಟೈಲ್ ತಲೆ ಮಾರಾಟ ಮಲ್ತದೆ ಇಂಚೆನೆ ದುಂಬು ಇಂಚೆತ್ತಿನ ಮಗಲ್ನ ಒಂಜಿ ಸ್ಟೋರ್ ಅಂಗಡಿದ ಲೆಕ್ಕೆತ್ತಿನ ಅಂಚ ಇಂಚಣ್ಣದಲ್ಲಿ ಸೌಲು ನಮ್ಮ ಲೋಕಲ್ ಮಾರ್ಕೆಟ್ ಲೆಕ್ಕ ಸೂಕ್ ತೀರ್ಡ ನಂತರ ಸ್ಟ್ಯಾಂಡರ್ಡ್ ಬಂದ್ರೆ ಅವು ಲಾಸ್ಟ್ ಲುಲ್ ಅವೆ ಒಂದು ಇಂಚ ಅದು ಒಂದು ಫುಲ್ ನನ್ನ ಪಾಶ್ ಮಾಡಿ ಆಯ್ತದ ಮಾಡರ್ನ್ ఇక్కడ చూకిద్దా ಇಂಚ ಬರ್ತು ಪಂಡ ತನ್ನ ಸೂಕ್ ಬಂದ ದುಂಬುದ ಸ್ಟೈಲ್ದ ಒಂಥರ ಹಾಕಲು ಒಂಜಿ ಸೂಪರ್ ಮಾರ್ಕೆಟ್ ಇತ್ತು ಮಾರ್ಕೆಟ್ ಐಟ್ ಒಂಜೊಂಜಿ ಗೂಡಂಗಡಿ ಲೆಕ್ಕ ಗುಡ್ಡದ ಸೊ ಒಂದು ಈ ಸ್ಟೈಲ್ದ ಮುಲ್ಪ ಲಾಸ್ಟ್ ಕಾರ್ನರ್ ಅಂತೇಳಿ ಬೊಕ್ಕ ಫುಲ್ ಮಾಡರ್ನ್ ದಿತ್ತ ಅಲ್ಲ ದುಂಬ ಅಲ್ಪ ಈತೆಗ ಅದು ರೆಡ್ ಕಲರ್ದ ಫ್ಲಾಗ್ ಇತ್ತನತೆ ಒಂದು ಕಂಬ ಅಡೆಮುಟ್ಟಲಿದ್ದೆ ಐಟುಡ್ದು ಒಂದು ಹಂಚಿತ್ತೀನಿ ತೂಡ್ ಬೊಕ್ಕ ಈತು ಕೂಡ ಓಪನ್ ಅದು ಮಕ್ಕಳು ನಾಪತ್ತೆ ಅದಿತ್ಯಾರು ಬಕ ಒಂಜಿ ಅಲ್ಪ ಅನೌನ್ಸ್ ಮಲ್ತೀನಿ ನೆಟ್ ಮೈಕೋಡ್ ಇಬ್ಬರು ಅಪ್ಪೆ ಮಗಲ್ ನಾಪತ್ತೆ ಆಗಿದ್ದಾರೆ. ಸೊ ನಾಪತ್ತೆ ಆರೆ ಕಾರಣ ಮೇರ್ ನಾಪತ್ತೆ ಆತೀನಿ ಯಾರು ನನ್ನ ಕೈ ತತ್ತದು ಪೋದು ಅರೆನಾಡೊಂದು ಮೇರ್ ಹೋದ್ ಬಕ್ ಇರುವೆರ್ಲ ಆತ ಜನ ಜಂಗುಲಿ ಇತ್ತದು ಮೇರಲ್ಲೇ ಕಾರಣಕರ್ತೆ ಮೇರ ಕರೆಕ್ಟ್ ತುಲೆ ಒಂದು ನಿಮಿಷ ಬಕ್ಕ ವೀಡಿಯೋ ತುಲೆ ನಾನು ಒಂದು ಮೀನ್ ತುಲೆ ಸೈಡ್ ಇಡು ಮಾತ್ರ ಫಾಸ್ಟ್ ಮೀನು ಒಂದು ನಿಮಿಷ это шок да мин туля ಅದನ್ನ ಮಲ್ಲ ಮೀನ್ ತಿನ್
ಇದೆಲ್ಲಿಗೆ ಬಂಗುಡೆ ಸಮೇತ ಉಂಡು ಮುತ್ತಲೆ ತೂರೆತ್ತನ ಫಿಶ್ ತೂರೆತ್ತನ ಫೋನುಡು ತೋಜುಂಡಾ ಎಜ್ಜುಡು ಬರುತ್ತೆ ಎನ್ನ ಕೈ ಪೂಪು ചെയ്തರು ಜೆಲ್ಲಿ ಫಿಶ್ ತಲೆ ಜೆಲ್ಲಿ ಫಿಶ್ ಒಂದೊಂದು ಜೆಲ್ಲಿ ಫಿಶ್ ತಲೆ ಜೆಲ್ಲಿ ಫಿಶ್ ತಲೆ ಮೂರ್ತಲೆ small det väl alfa. ಕೆಲ ಉಂಟು ಜೆಲ್ಲಿ ಫಿಶ್ ಗೊತ್ತಲ್ಲ ಮೂರು ಅಂಚೆದು ಬೈದಿನಿ ಒಂದಲ್ಲ ಜೆಲ್ಲಿ ಫಿಶ್ ಮಿತ್ತು ಬತ್ತು ಹೋಗಿನಿ Jelly fish mitta pare. Bye. ಪಾಯ್ಸನ್ ಅತ್ತಾವ ಕೈ ಕಿರ್ಮುನ್ ಅವು ಬ್ಯಾಟ್ ಸ್ಟೈಲ್ ಟಿಶ್ಯೂ ಬ್ಯಾಟಿತ್ತು ಫಸ್ಟ್ ಟಿಶ್ಯೂ ಅನ್ನೇ ನಿಮ್ಮಮ್ಮ ಬರ್ಪುಂದಲೆ ಅಪರೂಪ ಕೊಂಚ ವ್ಯವಸ್ಥೆ ವರೆ ದಿಕ್ಕುಂಡು ಒಲ್ಲಂಡಲೆ ಮೂಲೆಲೆ ಕಿನ್ನದ ಅಲ್ಲ ಅವಲಂಜ ರಡ್ಡು ಮಕ್ಕಳಿಂದ ಬೈಕ್ ದಾಕಲೆ ಶೋಕಿ ಜನ್ ಸೀನರಿ ഒന്നതല്ലേ വേറെ ഇന്ന ബ്യൂട്ടി ಒಂದ್ ರೌಂಡ್ ಬಲ್ಪ್ പോലെ ಆಯ್ತಲ್ಲ ರಿಯಾ ಪೋದ್ ಬಲೆ ಒಂಜಿ ರೌಂಡ್ ದಾಲ ಅಪ್ಪುಜಿ ಚಂಡೆ ಅಪ್ಪುಜಿ ಪೋಲೆ ಚಂಡೆ ಇಲ್ಲಗೆ ಬಪ್ಪುನ್ ಪೋಲೆ ಮಧ್ಯಾಹ್ನ ಬಲ್ಪಿಯೇ ಹಾ ಪೋಲೆ ರಿಸಿಕಾ ಕಮ್ಮಿ ಅಂಡ್ ಪೋಲೆ ಚಂಡೆ ಅಪ್ಪುಜಿ ಪೋಲೆ ಅಲ್ಲ ಯಾರು ಮಧ್ಯೋಡು ಬತ್ತಿರ್ದಲೆ ಮಧ್ಯೋಡು ಪೋಪಿನ ಪೋಲೆ ಅರ್ನೊಟ್ಟು ಪೋಲೆ ಅರ್ನೊಟ್ಟು ಹಾ ಇಟ್ ಪೋಲೆ ಹಾ ಸತ್ತ ಪೋಲೆ ಬರ್ಪುಜಿ ಪೋಲೆ ಪುಕ್ಕೆಲ್ಲಾರು ಬಂಡ ಪುಕ್ಕೆಲ್ಲಾರು ಅಕಲ್ತುಲೆ ಮಧ್ಯೋಡು ಉಂತೊಂದು ಇರ್ತುಲೆ
ಅಂಚ ಇತ್ತ ಫೈನಲಿ ಒಂಜಿ ಎವೆನ್ಯೂ ಮಾಲ್ ಮುಗಿತು ಬೋಂದಲ್ಲ ಬಾರಿ ಎಡ್ಡೆ ಕಟ್ಟದೇರು ಎಕ್ಸ್ಟೆನ್ಷನ್ ಪೂರ ಶೋಕಿತ್ತನ್ ಅಂಚ ಎಡ್ಡೆತ್ತನ್ ಮೀನ್ ಪೂರ ತೋರೆತಿಪ್ಪುಂಡು ತೊಜ್ಜಿ ಚೆನ್ನಡ್ಕ ತೊಜ್ಜಿ ಇರ್ಪೆ ಬೊಕ್ಕ ಬತ್ತಿ ತಿನ್ನೂರಾಗ ಅಂಚಿತ್ತನು ಒಂಜೊಂಜಿ ಕೆಲವು ಅಂಚ ಚೆನ್ನಡ್ಕ ನೆಟ್ಟತ್ತಾವ ಅವು ನಮ್ಮ ನೆಟ್ಟು ತೀಪೆ ನೀರು ಬಟ್ ಅಂಚ ಕಲರ್ ದಿತ್ತನು ಮತ್ತೆ ಬಾರಿ ಶೋಕುದ ಒಂಜಿ ಆಂಡ್ ವಾಕಿಂಗ್ ಲ್ಯಾಂಡ್ ಮತ್ತೆ ಸಾಕ್ ಲ್ಯಾಂಡ್ ನಾನು ಇಲ್ಲ ಪಿದಾಡ್ನು ಸೊ ಇನ್ನಿತ್ತ ಒಂಜಿ ಕಿನ್ನ ವ್ಲಾಗ್ನು ಇಡೆಗೆ ಅಂತ ಒಂದು ನೆಕ್ಸ್ಟ್ ದ ಬ್ಲಾಗರ್ ತಿಕ್ಕುವ ಅಂಟಿಲ್ ದೆನ್ ಮಾತೆರೆಗ್ಲ ಟೇಕ್ ಕೇರ್ ಲವ್ ಯು ಬೈ ಬೈ ಪಕ್ಕ Like, share, subscribe, bye! ಅರ್ವನ್ ಲಿಕ್ಕನೆ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಚಾನಲ್ ಆಯ್ನಾತ್ ಮಿತ್ತು ಕೊಂಡಲ್ಲಿ ಬಂದು ಬರ್ಕನಾ